ಓಂ ಶಾಂತಿ. ಮುರಳಿ ದಿನಾಂಕವಾದಂಡು ಎನ್ಮ ಎನ್ಮ 2026. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಭಕ್ತದ ಮಧುಬನ. ಮಧುರ ಜೋಗುಲೆ ಶಾಂತವಾದುಪ್ಪುನ ಸ್ವಭಾವ ಮಸ್ತ್ ಎಡ್ಡೆವು. ಶಾಂತ ಸ್ವಭಾವ ಇತ್ತನಕಲು ಮಸ್ತ್ ಮಧುರಾದುಪ್ಪೇರು. ವ್ಯರ್ಥ ಪಾತೆರೆಡ್ದಲ ಪಾತೆರಂದ ಉಪ್ಪುನವು ಎಡ್ಡೆವು. ಪ್ರಶ್ನೆ: ವಾ ಜೋಕ್ಲೆನು ಮಾತೆರ್ಲ ಪ್ರೀತಿ ಮಲ್ಪೇರು? ಸ್ವಯಂನು ಸುರಕ್ಷಿತ ಆದ ದಿವಣ್ಣಂಚಿನ ಸಾಧನದಾದುಂಡು. ಉತ್ತರ: ಏರು ಮಸ್ತ್ ಆಸಕ್ತಿಡ್ ಪ್ರೀತಿರ್ದು ಸರ್ವೀರ್ನ ಸೇವೆ ಮಲ್ಪೇರು. ಅಕ್ಲೆನು ಸರ್ವೀರ್ಲ ಪ್ರೀತಿ ಮಲ್ಪೇರು. ನಿಕ್ಲೆಡ ಏಪುಗಳ ಸೇವೆದ ಅಹಂಕಾರ ಬರ್ರಬಲ್ಲಿ. ಬಾಬನ ಮೂಲಕ ವಾ ಜ್ಞಾನ ಕಸ್ತೂರಿ ತಿಕ್ಕಿದುಂಡು ಐನು ಬೇತೆಕ್ಲೆಗ್ಲ ಕೊರಡಾಪುಂಡು. ಸರ್ವೀರಿಗ್ಲ ಶಿವಬಾಬನ ನೆನಪುನು ಕನವಡಾಪುಂಡು. ಈ ನೆನಪುದ ಯಾತ್ರೆಡ್ದೆ ನಿಕ್ಲು ಮಸ್ತ್ ಮಸ್ತ್ ಸುರಕ್ಷಿತ ದುಪ್ಪರು. ನೆನಪುದು ಏತುಪ್ಪರು ಆತು ಖುಷಿಲು ಒಪ್ಪುಂಡು. ಅಂಚನೆ ನಡವಳಿಕೆಲ್ಲ ಸುಧಾರಣೆ ಆಪುಂಡು. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಕುಲುದು ಆತ್ಮಿಕ ಜೋಕ್ಲಿಗೆ ತೆರಿಪವಿರು. ತೆರಿಪ ಒಂದು ತೆರಿಪ ಒಂದು ಏತೊಂಜಿ ಬುದ್ಧಿವಂತಾದ ಮಲ್ತು ಕೊಡ್ಪೇರು. ವಿದ್ಯಾಭ್ಯಾಸದ ಸಹಜ ಉಂಡತ್ತೆ. ಅವಂತೂ ಸ್ಥೂಲ ವಿದ್ಯಾಭ್ಯಾಸ ಆದುಂಡು, ಒಕೆಂದು ಸೂಕ್ಷ್ಮ ವಿದ್ಯಾಭ್ಯಾಸ ಆದುಂಡು. ನಿಕ್ಲು ಜೋಕ್ಲು ತೆರಿಯುಂದರು ಈ ವಿದ್ಯೆನು ಬಾಬಾ ತಂದೆ ಬೇತೇರ್ಲು ಓದೇರೆ ಸಾಧ್ಯಜಿ. ಬಾಬಾ ಬತ್ತುದುಪ್ಪುನನೆ ಪವಿತ್ರಾದ ಮಲ್ಪೆರೆ ಅಂಚೆನೆ ಓದೇರೆಗಾದೆ ಬೈದೇರು. ಗುರಿ ಉದ್ದೇಶಲ ತಮ್ಮ ಎದುರುಡುಂಡು. ಐದವರ ಇಂಚಿನ ಬಾಬನ ನೆನಪು ಮಲ್ತೊಂದು ಖುಷಿಟ್ಟು ರೋಮಾಂಚನದೊಂದು ತುದು ಬಿಡೋಡಾಪುಂಡು. ಇಂದು ಸಹ ನಿಕ್ಲು ಜೋಕ್ಲಿ ಗೊತ್ತುಂಡು. ದಿನ ಕಲೆಯಿಲೆಕ ನಿಕ್ಲು ಶಾಂತಿ ಪೋಡಾಪುಂಡು. ಶಾಂತಿ ಅಂತೂ ಮಾತೆರೆಗ್ಲ ಸಹ ಮಸ್ತ್ ಪ್ರಿಯಾದುಂಡು. ಗಣ್ಯ ವ್ಯಕ್ತಿಲು ಹೆಚ್ಚ ಪಾತೆರುಚೇರು, ಬೊಕ್ಕ ಗಡುಸಾದು ಪಾತೆರುಚೇರು. ನಿಕಲು ಮಸ್ತ್ ಮಸ್ತ್ ಮಲ್ಲ ಗಣ್ಯ ವ್ಯಕ್ತಿಯಾದ ಪೊರು. ವಾಸ್ತವಡು ವ್ಯಕ್ತಿ ಬಂದು ಪನ್ಪುಜೇರು. ನಿಕುಲಂತೂ ದೇವತೆ ಆದುಪ್ಪರು. ದೇವತೆಲು ಮಸ್ತ್ ವಂತನೆ ಪಾತಿರುವರು. ನಿಗುಲ ಸಾಹಿತ್ಯ ದೇವತೆ ಅವಡು ಐದವರ ಶಬ್ದವು ಬದಲಾದ ಶಾಂತಿ ಉಪ್ಪುನ ಅಭ್ಯಾಸ ಮಲ್ಪಲೆ. ಶಾಂತಿ ಉಪ್ಪುನಕ್ಲೆಗಾದ ತಿರುಪವರು. ಮಕ್ಕಳಿಗೆ ಸ್ವಯಂನ ಪ್ರತಿ ಗಮನ ಉಂಡು. ಏಪ ನಿಕುಲು ಶಾಂತಿಧಾಮಗ್ ಪೋಡು ಬಣ್ಣಗ ಪಾತೆರೆಲ್ಲ ಸಹ ಮಸ್ತ್ ನಿಧಾನ ಆದ ಪಾತೆರಡು. ನಿಧಾನವಾದ ಪಾತೆರೊಂದು ಪಾತೆರೊಂದು ಶಾಂತಿಧಾಮಗ್ ಪೋದು ಬಿಡೋಡು. ನಿಕುಲು ಏತು ಶಾಂತಿ ಉಪ್ಪಾರು ಆತು ಶಾಂತಿನ ಪರಡುವರು. ನಿಕುಲು ಮಸ್ತ್ ಶಾಂತಿ ಉಪ್ಪೋಡು. ಹೆಚ್ಚ ಶಬ್ದದ ಪಾತ್ರನವು ಇಷ್ಟ ಆದ ಕ್ರೋಧಲ ಎಡ್ಡೆತ್ತು. ಜೋಕ್ಲೆಡ ಇಂದು ಒವ್ವೆ ವಿಚಾರಲು ಅತನ ವಿಕಾರುಲ್ಲ ಉಪ್ಪೆರವಲ್ಲಿ. ತೂವನೋಡು ಎಂಕುಲು ಏರ್ನೊಟ್ಟಿಗೆಲ್ಲ ಪೆಟ್ಟಲಡೆಯನಂತು ಮಲ್ಪು ಜಾತೆ. ಬಾಬಾ ತೆರಿಪದರು ಹಾಲನ್ನು ತೂವಚ್ಚಿ ಹಾಲನ್ನು ಕೇಂದ್ರ ಬಲ್ಲಿ ವಾ ಪಾತ್ರ ನಿಕಲಿಗೆ ಇಷ್ಟ ಇಜ್ಜೋ ಆ ಹಾಳು ಪಾತ್ರೊಡ್ದು ನಿಕಲು ದೂರ ಆದ ಬಿಡೋರು. ಇಂದಿರ್ದು ರಡ್ಡು ಮೋನೆಲ ಬಂದಾದ ಕೊಟ್ಕೊಂಡು ಪಂಡು ಪಂಡ ಬಾಯಿ ಬಂದಾದ ಕೊಟ್ಕೊಂಡು ಪ್ರತಿಯೊಂಜಿ ಪಾತ್ರರುಳ್ಳ ದೈವಿ ಗುಣಗಳನ್ನು ಧಾರಣೆ ಮಲ್ತೊಂಡು ಎರಾಂಡಲ ಜೋರಾದ ಪಾತ್ರನಲ ಪನ್ಲೆ ಶಾಂತವಾದ ಉಪ್ಪುಲೆ. ಶಬ್ದ ನುಂಡು ಮಲ್ಪೊಚ್ಚಿ. ನಿಕ್ಲು ತೆರಿದರು ಎಂಕ್ಲು ಶಾಂತಿ ಸ್ಥಾಪನೆ ಮಲ್ಪುವ. ಸತ್ಯಗುಟ್ಟು ಶಾಂತಿ ಉಪ್ಪು ಉಪ್ಪುವತ್ತೆ. ಮೂಲವತನೊಡಂತೂ ಶಾಂತಿ ಒಪ್ಪುಂಡು. ಶರೀರನ ಇಜ್ಜಂದಿತ್ತಂಡ ಪಾತೆರೊಣ ಅಂಡಲ ಎಂಚ. ಬಾಬಾ ಜೋಕ್ಲೆಗ್ ಮಸ್ತ್ ಎಡ್ಡೆ ಶ್ರೀಮಂತನಂತ ಕೊರ್ಪೇರು. ತೆರಿಪೈರು ಮಧುರ ಜೋಕ್ಲಿತ್ತೆ ನಿಕ್ಲು ತಮ್ಮ ಇಲ್ಲಗ ನಡಪೊಡಾಪುಂಡು. ಶಬ್ದರ್ದು ಮೂವಿಡು ಬರುಡು. ಐದು ಬೊಕ್ಕ ಶಾಂತಿಡು ಬಿದರ್ದು ಬೋಪರು. ಏರೇ ಭೇಟಿಯಾಪೇರು ಅಕ್ಲೆಗ್ ಇಂದ್ರಿಯ ಸಂದೇಶನು ಕೊರಡಾಪುಂಡು. ನಿಗ್ಲೇತು ಶಾಂತಿ ಡುಪ್ಪರು ಆತು ತೆರಿವನರು. ಈ ಜನಕುಲು ಓವೋ ಗುಂಗುಡುಲ್ಲೇರು. ಶಾಂತಿ ಡುಪ್ಪುನ ಸ್ವಭಾವ ಮಸ್ತಿ ಎಡ್ಡೆವು. ಅಂಚಿನಕುಲು ಎಡ್ಡೆ ಮಧುರಾದುಪ್ಪೇರು. ವ್ಯರ್ಥ ಪಾತೆರನು ಪಾತೆರಿಡ್ದಲ ಪಾತೆರಂದೆಪ್ಪುನವು ಎಡ್ಡೆವು. ನಿಕುಲು ಸತ್ಯ ಸತ್ಯ ಸಂದೇಶವಾಹಕರು ಆದುಲ್ಲರು. ನಿಗಲ ಮಾತೆರ್ನಲ ಮಿತ್ತು ಕೃಪೆ ಒಪ್ಪೋಡು. ಕೃಪೆ ತೋಜ್ಪವನ ಜೋಕುಲು ಮಸ್ತ್ ಶಾಂತಿ ದಿತ್ತದು ಬಾಬನ ನೆನಪುಡ್ಪೇರು. ಕೇವಲ ಈತೆ ಸಂದೇಶನ ಕೊರಡಾಪುಂಡು. ಬೇಹದ್ದದ ಬಾಬನ ನೆನಪು ಮಲ್ಪರಂದಿತ್ತಂಡ ಬೇಹದ್ದದ ಸುಖ ಶಾಂತಿ ತಿಕ್ಕೊಂಡು. ಲೌಕಿಕ ಬಾಬನ ಮಸ್ತ್ ಮಸ್ತ್ ಕಾಸು ಬಂದಿತ್ತಂಡ ಮಸ್ತ್ ಆಸ್ತಿ ತಿಕ್ಕೊಂಡತ್ತೆ. ಬೇಹದ್ದದ ಬಾಬನ ಕೈತಲಂತೂ ವಿಶ್ವದ ರಾಜ್ಯ ಭಾಗ್ಯನೇ ಉಂಡು. ಅರೆದು ಪ್ರತಿ 5,000 ವರ್ಷದ ಬೊಕ್ಕ ನಿಕ್ಲೆಗ್ ವಿಶ್ವದ ರಾಜ್ಯ ಭಾಗ್ಯ ತಿಕ್ಕೊಂಡು. ನಿಕ್ಲೆ ಜೋಕ್ಲಿಗ್ ಮಸ್ತ್ ಆಸಕ್ತಿ ಇರ್ದು ಸರ್ವರ್ನ ಸೇವೆಯನ್ನು ಮಲ್ಪಡಾಪುಂಡು. ಪ್ರತಿ ವರ್ಲ ಸೇವೆಗೆ ಯೋಗ್ಯ ಅವಡು. ಏರು ಬೇತಕ್ಲ ಸೇವೆಯನ್ನು ಪ್ರೀತಿರ್ದು ಮಲ್ಪೇರು. ಅಕಲಿನ ಸರ್ವರ್ಲ ಪ್ರೀತಿ ಮಲ್ಪೇರು. ಏಪುಗಳ ಸಹ ಸೇವೆದ ಅಹಂಕಾರಡು ಬರ್ರವಲ್ಲಿ. ನಿಕ್ಲೆಗ್ ಬಾಬನ ಮೂಲಕ ಜ್ಞಾನದ ಕಸ್ತೂರಿ ತೆಗೆದು ಐನು ಬೇತಕ್ಲೆಗ್ಲ ಕೊರಡಾಪುಂಡು. ಒರಿಯನೊರಿಯಾಗ ಶಿವ ಬಾಬನ ನೆನಪುಂಡೆ ಬಂದು ನೆನಪು ಕನಪವರು. ದಿಟ್ಟು ಖುಷಿಲಾಪುಂಡು. ನೆನಪು ಕನಪವನಕ್ಲೆಗ್ ಧನ್ಯವಾದ ಕೊರಡು. ನೆನಪುದ ಯಾತ್ರೆದ ನಿಕ್ಲು ಜೋಕ್ಲು ಮಸ್ತ್ ಸುರಕ್ಷಿತ ಆದುಪ್ಪರು. ಏರೇತ ನೆನಪುಡು ಉಪ್ಪರೋ ಅಕ್ಲಾತ್ ಖುಷಿಲ ಒಪ್ಪುಂಡು. ಬೊಕ್ಕ ನಡವಳಿಕೆಲ ಸುಧಾರಣೆ ಒಂದುಪ್ಪುಂಡು. ನಿಕುಲು ತಮ್ಮ ನಡವಳಿಕೆಯನ್ನು ಅವಶ್ಯವಾದ ಸುಧಾರಣೆ ಮಲ್ತೊಂಡಾಪುಂಡು. ಪ್ರತಿ ವರ್ಲ ತಮ್ಮ ಹೃದಯದ ಕೇನೊಲ್ಲೆ ಎಂಗ್ಲ ಸ್ವಭಾವ ಮಸ್ತ್ ಮಸ್ತ್ ಮಧುರವಾದುಂಡೆ. ಏ ಪೊಗ್ಲ ಏರಲ್ಲ ಬೇಜಾರು ಮಲ್ಪು ಜತ್ತೆ. ಇಂಚಿನ ವಾತಾವರಣ ಸಹ ಏ ಪೊಗ್ಲ ಒಪ್ಪೆರಬಲ್ಲಿ. ಐರ್ದು ಎರಾಂಡಲ ಬೇಜಾರಾದ ಬಿಡ್ಪೇರು. ಇಂಚಿನ ಪ್ರಯತ್ನ ಮಲ್ತೊಂದು ಪೋಡು. ದೇಪಂಡ ನಿಕುಲು ಜೋಕುಲು ಮಸ್ತ್ ಶ್ರೇಷ್ಠವಾದ ಸೇವೆಡುಲ್ಲರು. ನಿಕುಲು ಇಡೀ ಸೃಷ್ಟಿದ ರಂಗಮಂಚಗು ಬುಲ್ಪುನು ಕೊರಡಾಪುನು. ನಿಕುಲು ಧರಣಿದ ಚೈತನ್ಯ ನಕ್ಷತ್ರ ಆದುಲ್ಲರು. ಇನ್ನೆಲ್ಲ ಪನುಡಾಪುನು ನಕ್ಷತ್ರ ದೇವತಾ ಇತ್ತೆ ಈ ನಕ್ಷತ್ರದಾಲ ದೇವತೆ ಅತ್ತು. ನಿಗುಲಂತೂ ಐದುಲ ಮಹಾನ್ ಬಲಶಾಲಿ ಆದುಲ್ಲರು. ದೇಪಂಡ ನಿಕುಲು ಇಡೀ ವಿಶ್ವನೇ ಪ್ರಕಾಶ ಮಲ್ತೊಂದುಲ್ಲರು. ನಿಕುಲೆ ದೇವತೆ ಅಪನಕುಲ ಆದುಲ್ಲರು. ಎಂಚ ಮಿತ್ತು ನಕ್ಷತ್ರದ ಶೋಭೆ ಉಂಡು. ಕೆಲವು ನಕ್ಷತ್ರಗಳು ಮಸ್ತ್ ಮೆನುಕೊಂದುಪ್ಪುಂಡು. ಬೊಕ್ಕ ಕೆಲವು ಒಂತೆ ಕಡಿಮೆ, ಕೆಲವು ಚಂದ್ರಮನ ಕೈತಲುಪ್ಪುಂಡು. ನಿಕುಲು ಜೋಕುಲ ಸಹ ಯೋಗ ಬಲೊಡ್ದು ಪವಿತ್ರ ಪರಂದಿತ್ತಂಡ ಮೆನುಕೊಂದುಪ್ಪಾರು. ಇತ್ತೆ ನಿಕುಲು ಜೋಕುಲಿಗ್ ಅವಿನಾಶಿ ಜ್ಞಾನರತ್ನದ ಲಾಟರಿ ತಿಕ್ಕುದುಂಡು. ಐನರ್ದವರ ಏತೊಂಜಿ ಖುಷಿ ಉಪ್ಪುಂಡು. ಉಲಯಗ್ ಖುಷಿಟ್ಟು ನರ್ತನ ಮಲ್ಪಾರು. ಈ ನಿಕುಲ್ನ ಜನ್ಮ ವಜ್ರ ಸಮಾನ ಬಂದು ಮಹಿಮೆ ಮಲ್ಪಡಾಪುಂಡು. ನಿಕುಲು ಬ್ರಾಹ್ಮಣರೇ ಜ್ಞಾನಪೂರ್ಣರಾಪಾರು. ಐನರ್ದವರ ನಿಕುಲಿಗೆ ಜ್ಞಾನೊಡೆ ಖುಷಿ ಉಪ್ಪುಂಡು. ಈ ದೇವತೆಲು ಹಿಡ್ದಲ ನಿಕುಲು ಶ್ರೇಷ್ಠ ಆದುಲ್ಲರು. ಐನರ್ದವರ ನಿಕುಲ್ನ ಮೋನೆ ಸದಾ ಖುಷಿದ್ದು ಅರಳದುಪ್ಪಡು. ಬಾಬಾ ಜೋಕ್ಲಿಗ್ ಆಶೀರ್ವಾದ ಮಲ್ಪೇರು. ಮಧುರ ಜೋಕ್ಲೆ ಸದಾ ಶಾಂತ ಚಿತ್ತ ಆದುಪ್ಪುಲೆ. ಚಿರಂಜೀವಿಯಲೆ ಪಂಡ ಮಸ್ತ್ ಜನ್ಮ ಮುಟ್ಟಗಲ ಅಮರರಾದುಪ್ಪರು. ಬಾಬರ್ದು ಆಶೀರ್ವಾದವಂತ ತಿಕ್ಕೊಂಡು ಆಂಡಲ ಸಹ ಚಿರಂಜೀವಿ ಆದುಪ್ಪುನವು ಇಂಚ ಪಂದು ಪ್ರತಿ ವರ್ಲ ತಮ್ಮ ತಮ್ಮ ಪುರುಷಾರ್ಥನು ಮಲ್ಪೋಡು. ಬಾಬನು ನೆನಪು ಮಲ್ಪುನಿರ್ತವರ ನಿಕುಲು ಚಿರಂಜೀವಿ ಆವುದುಲ್ಲರು. ಈ ಆಶೀರ್ವಾದನು ಬಾಬಾ ಕೊರ್ಪೇರು. ಬ್ರಾಹ್ಮಣರ್ಲ ಸಹ ಪನ್ಪೇರು. ಆಯುಷ್ವಾನ್ ಭವ. ಬಾಬಲ ಸಹ ಪನ್ಪೇರು ಜೋಕ್ಲೆ ಸದಾ ಅಮರರಾದುಪ್ಪುಲೆ. ಅರ್ಧ ಕಲ್ಪೋಡು ನಿಕ್ಲಿನ ಕಾಲ ಕಬಳಿಸೋಜಿ. ಸತ್ಯಯುಗುಟ್ಟು ಸೈಪುನ ಪುದರಿ ಉಪ್ಪುಜಿ. ಮುಲ್ಪಂತು ಮನುಷ್ಯರು ಸಾವುಗು ಪೋಡಿಯರು. ನಿಕ್ಲಂತೂ ಸೈಯರೆಗಾದ ಪುರುಷಾರ್ಥ ಮಲ್ತೊಂದುಲ್ಲರು. ಬಾಬನು ನೆನಪು ಮಲ್ತೊಂದುಲ್ಲರು. ಬಾಬನು ನೆನಪು ಮಲ್ತೊಂದು ಮಲ್ತೊಂದು ಈ ಶರಣು ಬುರ್ದು ಶಿವ ಬಾಬನ ಕೈತಲ್ ಪೋಪ. 5 ಬೊಕ್ಕ ಸ್ವರ್ಗವಾಸಿ ಅಪ ಪನ್ಪುನ ನಿಕುಲು ತೆರಿಯೊಂದರು. ಇತ್ತೆ ನಿಕುಲು ಮಸ್ತ್ ಪ್ರಿಯ ಬಾಬನ ಜೋಕ್ಲಾತುಲ್ಲರು. ಐದವರ ನಿಕುಲ ಸಹ ಬಾಬಲೆಕ ಮಸ್ತ್ ಮಸ್ತ್ ಮಧುರ ಮಸ್ತ್ ಪ್ರಿಯ ಎತ್ತಿನಕುಲು ಆವುಡಾಪುಂಡು. ಬಾಬಾ ಪತ್ರೊಡು ಬರೆಪೇರು. ಪಂಡ ಬಾಬನ ಸ್ವಂತ ಅದು ಪತ್ರೊಡು ಬರೆಪೇರು. ಮಧುರಾತಿ ಮಧುರ ಮುದ್ದಾಯಿನ ಕಳೆದು ತಿಕ್ಕಿನ ಜೋಕ್ಲೆ ಬಾಬಾ ಮಸ್ತ್ ಮಧುರತ್ತೆ. ಪ್ರತ್ಯಕ್ಷ ಅನುಭವ ಮಲ್ಪರು. ಬಾಬಾ ಏತೊಂಜಿ ಮಧುರ ಏತೊಂಜಿ ಪ್ರಿಯಾದುಲ್ಲಿರು. ಎಂಕ್ಲೆಲ್ಲ ಇಂದೇ ರೀತಿ ಮಲ್ಪಿರು. ನಿಕ್ಲು ಇನ್ನೇನು ತೆರೀತಾರು. ಎಂಕ್ಲೇತ್ ಮಧುರ ಏತೊಂಜಿ ಪ್ರಿಯಾದುಲ್ಲ. ಎಂಕ್ಲೆ ಪೂಜೆ ಆದುಲ್ಲ. 5 ಬೊಕ್ಕ ಪೂಜಾರಿಯನಾಗ ಸ್ವಯಂನು ಪೂಜೆ ಮಲ್ತೊಂದಿತ್ತ. ಇಂದು ಸಹ ಮಸ್ತ್ ವಿಚಿತ್ರವೈನ ತೆರಿಯುನಂಚಿನ ಪಾತ್ರರಾದುಂಡು. ನಿಕ್ಲು ಜೋಕ್ಲು ತೆರಿಯುಂದರು ಎಂಕ್ಲ ಮಾತೆರ್ನಲ ಅರ್ಧಕಲ್ಪದ ದುಃಖನು ದೂರ ಮಲ್ಪುನಂಚಿನ ಬಾಬಾ ಇತ್ತೆ ಬೈದರು. ಹರ ಹರ ಮಹಾದೇವ ಪಂದು ಪನ್ಪೇರು. ಇತ್ತೆ ಮಹಾದೇವಂತೂ ಆರತ್ತು ದುಃಖನಂತೂ ಬಾಬನೇ ಹರಣ ಮಲ್ಪೇರು. ದುಃಖನು ಹರಣ ಮಲ್ತದು ಸುಖ ಕೊರುಪುನಾರು ಬಾಬಾ ತುಲ್ಲೇರು. ಅರ್ಧ ಕಲ್ಪಡು ನಿಗುಲು ಮಸ್ತ್ ದುಃಖನು ತೂತಾರೆ. ಐನು ವಿಕಾರದ ರೋಗಂತೂ ಮಸ್ತ್ ಹೆಚ್ಚಾದು ಬರ್ತದೆ. ಈ ರೋಗ ಮಸ್ತ್ ದುಃಖಿಯಾದ್ದಲ ಮಲ್ತದುಂಡು. ಐನದವರ ಬಾಬಾ ಪನ್ಪೇರು ಮಧುರ ಜೋಕ್ಲಿ ಕರ್ಮದ ಖಾತೆ ದಾದುಂಡೋ ಐನಿತ್ಯ ಸರಿ ಮಲ್ತೊನ್ಲೆ. ವ್ಯಾಪಾರಿಲ್ಲ ಸಹ 12 ತಿಂಗೊಳ್ದ ಖಾತೆನು ದೀಪೇರುತ್ತೆ. ಬಾಬಾ ತಿರುಪೇರು ಜೋಕ್ಲೆ ಇತ್ತ ಇಡೀ ಸೃಷ್ಟಿಡು ಏತಂಜಿ ಕೊಳಕುಂಡು. ತೂಲೆ ಇಂದು ಅಂತ ಉಪ್ಪುನನೆ ನರಕ I ಖಾತೆ ಬಾಬಾ ನರಕನು ಸ್ವರ್ಗವಾದ ಮಲ್ಪೇರು ಬರುಡಾಪುನು. ಬಾಬಾ ಮಸ್ತ್ ಪ್ರೀತಿಯದು ಬರ್ಪೇರು. ಯಾನೆನ್ನ ಜೋಕುಲ್ನ ಸೇವೆಡು ಬರುಡಾಪುನು ಪನ್ಪುನ ಗೊತ್ತುಂಡು. ಯಾನು ಕಲ್ಪ ಕಲ್ಪಲ ಇತ್ತೇನಿ ಜೋಕುಲ್ನ ಸೇವೆಡು ಹಾಜರಾಪೆ. ಏಪ ಯಾನೆ ಬರ್ಪೆ ಅಪಗ ಜೋಕುಲ್ ತೆರಿವು ನೀರು ಬಾಬಾ ಇಂಕಲ ಸೇವೆಡು ಹಾಜರಾದುಲ್ಲೇರು. ಮುಲ್ಪ ಕುಲೊಂದೆ ಮಾತೆಲ್ಲ ಸೇವೆ ಅದು ಬಿಡ್ಕೊಂಡು ಇಡೀ ಸೃಷ್ಟಿದ ಕಲ್ಯಾಣಕಾರಿ ದಾತ ಒರಿ ಬಾಬನ ಅದು ಪೇರತ್ತೆ. ಬಾಬಾ ಗೊತ್ತುಂಡು ಇಡೀ ಪ್ರಪಂಚಡು ಏತು ಮಾತ ಆತ್ಮರುಲ್ಲೇರು. ಸರ್ವರಿಗ್ಲ ಯಾನೆ ಆಸ್ತಿನ ಕೊರರಾಗಿ ಅದು ಬೈದೆ. ಬೇಹದ್ದಿದ ಬಾಬನ ದೃಷ್ಟಿ ಪ್ರಪಂಚಡುಪ್ಪುನ ಆತ್ಮದ ಕಡೆಗೆ ಪೋಪುಂಡು. ಭಲೆ ಮುಲ್ಪ ಕುಲ್ದುಪ್ಪು ಆಂಡ ಸೃಷ್ಟಿ ಇಡೀ ವಿಶ್ವದ ಮಿತ್ತು ಅಂಚನೆ ಇಡೀ ವಿಶ್ವಡುಪ್ಪುನಂಚಿನ ಮನುಷ್ಯಾತ್ಮೆಯನ್ನ ಮೆತ್ತುಂಡು. ದೇಪಂಡ ಇಡೀ ವಿಶ್ವನಿ ಪರಿವರ್ತನೆ ಮಲ್ಪಡಾಪುಂಡು. ಡ್ರಾಮಾನುಸಾರ ಯೋಜನೆದ ಅನುಸಾರ ಕಲ್ಪದ ಸುರುತಲಕ ಇಡೀ ವಿಶ್ವದ ಆತ್ಮ ಪರಿವರ್ತನೆ ಆದ ಬಿಡ್ಪೇರು. ಬಾಬಾ ಮಾತ ಜೋಕ್ಲೆನ್ ನೆನಪು ಮಲ್ಪೇರು. ದೃಷ್ಟಿ ಅಂತೂ ಪೋಪುನತ್ತೆ. ಸಂಗಮಿಗಟ್ಟೆ ಬಾಬಾ ಜೋಕ್ಲ ಸೇವೆಡು ಹಾಜರಾಪೇರು. ಅಗಲ ಹೋಲಿಕೆಡು ಏರ್ಲ ಸಹ ಸೇವೆನ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಅಗಲ ನಾವು ಬೇಹದ್ದ ಸೇವೆ ಅದುಂಡು. ನಿಗುಲು ಜೋಕುಲು ಸಹ ಬಾಬಾ ಲೆಕ್ಕ ಸೇವೆ ಮಲ್ಪುನಗನೆ ಬಾಬನ್ ಪ್ರತ್ಯಕ್ಷ ಮಲ್ಪರು. ಸೇವೆ ಮಲ್ಪುನಕ್ಲೆಗ್ ಫಲಲ ಸಹ ಮಸ್ತ್ ಶ್ರೇಷ್ಠವಾಯಿನ ತಿಕ್ಕೊಂಡು. ಜೋಕ್ಲೆಗ್ ನಶಲೆ ಇರುಂಡು. ಎಂಕುಲು ಶ್ರೀಮತಿಲಕ ಇಡೀ ವಿಶ್ವದ ಮನುಷ್ಯರಿಗೆ ಸುಖ ಕೊರಪ ಬಂದವು. ಬಾಬಾ ಪನ್ಪೇರು ಮಧುರ ಜೋಕ್ಲೆ ಇತ್ತೆ ತಮ್ಮ ಜೋಲಿಗೆನು ಮಸ್ತ್ ಎಡ್ಡೆ ಜ್ಞಾನ ರತ್ನರ್ತು ಜಿಂಜವಲೆ. ಏತು ದಿಂಜವನಡೋ ಆತು ಜಿಂಜವಲೆ. ತಮ್ಮ ಸಮಯನು ವ್ಯರ್ಥ ಮಲ್ತಾರೆ. ಬಾಬನ ನೆನಪಡಿ ಸಮಯನು ಸಫಲ ಮಲ್ಪಲೆ. ಏರು ಮಸ್ತ್ ಎಡ್ಡೆ ಧಾರಣ ಮಲ್ಪಿರು. ಅಕಲು ಬೇತಗ್ಲ ಸೇವೆನು ಅವಶ್ಯವಾದ ಮಸ್ತ್ ಎಡ್ಡೆ ಮಲ್ಪಿರು. ಸಮಯನು ವ್ಯರ್ಥ ಮಲ್ಪುಜೇರು. ಜೋಕ್ಲೆ ನಿಕ್ಲು ಪುರುಷಾರ್ಥ ಮಲ್ತದ ಅಂತರ್ಮುಖಿ ಆವಡಾಪುಂಡು. ಎಂಗ್ಲು ಆತ್ಮಗೂ ಬಾಬಾ ತೆರಿಪೊಂದುಲ್ಲೇರು ಪನ್ಪುನ ನಿಶ್ಚಯ ಮಲ್ತನಡು. ಆತ್ಮಾಭಿಮಾನಿ ಆದುಪ್ಪುನನೆ ಸತ್ಯ ಸತ್ಯವೇನ ಅಂತರ್ಮುಖಿ ಆಪುನಾದುಂಡು. ಅಂತರ್ಮುಖಿ ಪಂಡ ಉಲೈಗ ಆತ್ಮದಾದುಂಡು. ಅವು ಮಾತನಲ ಬಗ್ಗೆಲ ಬಾಬಾರ್ದೆ ಕೇನೋಡಾಪುಂಡು. ಬಾಬಾ ಕುಡ ಕುಡ ಪ್ರೀತಿದು ತೆರಿಪೊಂದುಲ್ಲೇರು. ಮಾತಾ ಪಿತ ಬೊಕ್ಕ ಏರು ಮಾತೆರ್ಲ ವಿಶೇಷ ಸಹೋದರ ಸಹೋದರಿ ಉಲ್ಲೇರು. ಏರು ಮಸ್ತ್ ಎಡ್ಡೆ ಸೇವೆ ಮಲ್ಪಿರು. ಅಕ್ಲಿರ್ದಲ ಕಲ್ತೊಂದು ಸಾಗ್ಲೆ. ಆಂತೆರುಡು ಈ ನಿಶ್ಚಯ ಮಲ್ತೊಲ್ಲೆ ಎಂಕುಲು ಸಮಯನು ವ್ಯರ್ಥವಾದ ಕಲೆಯುಂಡ್ರ ಬಲ್ಲಿ. ಶರೀರ ನಿರ್ವಹಣೆಯನ್ಲ ಮಲ್ಪೊಡು. ಎಂಕುಲ ರಚನೆಯನ್ನು ತೂವನೋಡು. ಐಡಿ ಕೇವಲ ಮಮತ್ವನು ದಿಯರಬಲ್ಲಿ. ಮಮತ್ವನು ದೀಪನಿರ್ದವರ ಹಾನಿ ಆಪುಂಡು. ಒರಿ ಬಾಬಡ ಮಾತ್ರನೆ ಮಮತ್ವೊಂದಿಲೆ. ಮುಲ್ಪ ನಿಕುಲು ಬಾಬನ ಎದುರುಡು ಉಲ್ಲರು. ಆತ್ಮ ಬೊಕ್ಕ ಪರಮಾತ್ಮ ಎದುರುಡುಲ್ಲೇರು. ದೇಪಂಡ ಮುಲ್ಪ ಸ್ವಯಂ ಬಾಬನೆ ಆತ್ಮಗು ವಿದ್ಯಾಭ್ಯಾಸ ಮಲ್ಪವಿರು. ಅಲ್ಪ ಆತ್ಮಗು ವಿದ್ಯಾಭ್ಯಾಸ ಮಲ್ಪವಿರು. ಇದು ಮಾತ ಪಾತ್ರದ ಬಗ್ಗೆ ನಿಕುಲು ಜೋಕುಲ ಆಂತರ್ಯಡು ಮತನಾವಡು. ವಿದ್ಯಾರ್ಥಿನ ಬುದ್ಧಿ ಇಡೀ ದಿನ ವಿದ್ಯಾಭ್ಯಾಸನೆ ಪುನತೆ. ನಿಕುಲ ಬುದ್ಧಿಡ್ಲ ಸಂಪೂರ್ಣ ಜ್ಞಾನ ಉಂಡು. ಇದು ಆತ್ಮಿಕ ವಿದ್ಯೆ ಅದುಂಡು. ಏರು ಎಡ್ಡೆ ವಿದ್ಯಾರ್ಥಿ ಅದುಪ್ಪಿರೋ ಅಕಲು ಸದಾ ಏಕಾಂತಡು ಓದುವರು. ವಿದ್ಯಾರ್ಥಿ ಒರಿಯ ಕುರಿ ಹೊಂದಾಣಿಕೆ ಒಪ್ಪುಂಡು. ಪಂಡ ವಿದ್ಯಾಭ್ಯಾಸದ ಬಗ್ಗೆನೇ ವಾರ್ತಾಲಾಪ ಮಲ್ಪೇರು. ಈ ಬೇಹದ್ದ ವಿದ್ಯೆಡಂತೂ ನಲ್ಲ ಖುಷಿ ಉಂಡು. ಅಂಚನೆ ನಲ್ಲ ಖುಷಿ ಹಿಡ್ದು ಒಪ್ಪೋಡಾಪುಂಡು. ಈಗಲೂ ಜೋಕುಲಿತ್ತ ಬಾಬನ ಸಹಯೋಗಿ ಆದಿಪ್ಪರು. ನೆನಪುಡು ಉಪ್ಪುಣನೆ ಸಹಯೋಗ ಕೊರ್ಪುಣಾದುಂಡು. ದೇವನ ನೆನಪದ ಯಾತ್ರೆ ಪಂಡ ಶಾಂತಿದ ಯಾತ್ರೆ ಉಪ್ಪುಣವು. ಐನರ್ದವರ ಪನೋಡಾಪುಂಡು. ಪ್ರತಿ ಒರ್ಲ ತಮ್ಮ ಇಲ್ಲನ ಸ್ವರ್ಗವಾದ ಮಲ್ಪುಲೆ. ಪ್ರತಿ ಒರಿಯನ ಬುದ್ಧಿಡು ಬಾಬ ಬೊಕ್ಕ ಆಸ್ತಿ ಉಂಡು. ಬಾಬನ ನೆನಪು ಮಲ್ಪರು ಪಂದಿತ್ತಂಡ ರಾಜ್ಯ ಭಾಗ್ಯ ತಿಕ್ಕೊಂಡು. ಬೊಕ್ಕ ದಾಲ ಮಲ್ಪುಡು ಪಂಡಿಜ್ಜಿ. ಕೇವಲ ನಿಕ್ಲಿನ ಆತ್ಮ ಅಂದ ತೇರಿದ ಬಾಬನ ನೆನಪು ಮಲ್ಪರಂದಿತ್ತಂಡ ರಾಜ್ಯ ಭಾಗ್ಯ ನಿಕುಲವು. ನಿಕುಲು ಜೋಕುಲು ಮಾತೆರಗ್ಲ ಇಂದು ಈ ಸಂದೇಶವನ್ನು ಕೊರ್ಪಾರು. ಬಾಬನ ನೆನಪು ಮಲ್ಪರಂದಿತ್ತಂಡ ಸ್ವರ್ಗದ ರಾಜ್ಯ ಭಾಗ್ಯ ತಿಕ್ಕೊಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ದಾದನ ಹೃದಯ ಪೂರ್ವಕವಾದ ಮಸ್ತ್ ಪ್ರೀತಿರ್ದು ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಬಾಬನ ಆತ್ಮಿಕ ಜೋಕ್ಲೆಗ್ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬಾಬನ ನೆನಪುಡು ತಮ್ಮ ಸಮಯನು ಸಫಲ ಮಲ್ಪಡು. ಅಮೂಲ್ಯವೈನ ಈ ಸಮಯನು ಒಲ್ಪಲ ವ್ಯರ್ಥ ಮಲ್ಪೆರಬಲ್ಲಿ. ಪುರುಷಾರ್ಥ ಮಲ್ತದ ಅಂತರ್ಮುಖಿ ಪಂಡ ಆತ್ಮಾಭಿಮಾನವಾಡು. ರಡ್ಡು ಇತ್ತೆ ಎಂಕುಲು ದೇವತಿರದಲ ಶ್ರೇಷ್ಠವೈನ ಬ್ರಾಹ್ಮಣಾದುಲ್ಲ. ಇತ್ತೆ ಬಾಬನ ಮೂಲಕ ಅವಿನಾಶಿ ಜ್ಞಾನರತ್ನದ ಲಾಟಾರ್ತಿಕದಂಡು ಜ್ಞಾನಪೂರ್ಣರಾದುಲ್ಲರು. ಐದವರ ಮೋನೆ ಸದಾ ಕುಶಿರ್ದು ಅರಳದುಪ್ಪಡು. ಆಂತರ್ಯೋರ್ದು ಕುಶಿರ್ದು ನರ್ತನ ಮಲ್ಪರು. ವರದಾನ ಮನಸ ಮಹಾದಾನದ ಮೂಲಕ ಪ್ರತಿ ಸಂಕಲ್ಪದ ಸಿದ್ಧಿಯನ್ನು ಪ್ರಾಪ್ತಿ ಮಲ್ಪುನಂಚಿನ ಮಾಸ್ಟರ್ ಸರ್ವಶಕ್ತಿಯಂತ ಭಾವ. ವಾ ಜೋಗುಲು ಮನಸ ಮೂಲಕ ಶಕ್ತಿದ ದಾನ ಮಲ್ಪಿರೋ ಆಕ್ಲಿಗೆ ಮಾಸ್ಟರ್ ಸರ್ವಶಕ್ತಿದ ವರದಾನ ಪ್ರಾಪ್ತಿಯಾದ ಬಿಡ್ಕೊಂಡು ದೇವಣ್ಣ ಮನಸ್ಸು ಶಕ್ತಿದ ದಾನ ಮಲ್ಪಿನವರ ಸಂಕಲ್ಪೊಟ್ಲ ಆತು ಶಕ್ತಿಲು ಜಮಾ ಆದ ಬಿಡ್ಕೊಂಡು ಐನರ್ದವರ ಪ್ರತಿ ಸಂಕಲ್ಪದ ಸಿದ್ಧಿದ ಪ್ರಾಪ್ತಿಯ ಪುನಕುಲು ಎನ್ನ ಸಂಕಲ್ಪನು ಒಲ್ಪಬಹುದು ಅಲ್ಪ ಒಂಜಿ ಸೆಕೆಂಡ್ ಸ್ಥಿರ ಆದುಪ್ಪರೆ ಸಾಧ್ಯ ಆಪುಂಡು. ಸಂಕಲ್ಪ ಅಕಲ್ನ ವಶ ಆಪುಂಡು. ಅಕುಲು ತನ್ನ ಸಂಕಲ್ಪದ ಮಿತ್ತು ವಿಜಯ ದುಪ್ಪುನ ಕಾರಣೊಡ್ದು ಚಂಚಲ ಸಂಕಲ್ಪ ಇತ್ತಿನಕಲಲ್ಲ ಒಂತೆ ಸಮಯಗಾದು ಅಚಲ ಅತ್ತನ ಶಾಂತ ಆದ ಮಲ್ತು ಬಿಡಲಿ. ಸ್ಲೋಗನ್ ನಿರಂತರ ಬೊಕ್ಕ ಒರಿ ಬಾಬನ ಸಂಗೊಡು ಉಪ್ಪರುಂದಿತ್ತೆಂಡ ಸಂಘ ದೋಷದ ಪಾರಾದ ಬಿಡ್ಪಾರು. ಅವ್ಯಕ್ತ ಸೂಚನೆಗಳು ಅಪವಿತ್ರತೆದ ಬೀಜವನ್ನು ಸಮಾಪ್ತಿ ಮಲ್ತದ ಸಂಪೂರ್ಣ ಸ್ವಚ್ಛಾಲೆ. ಒಬ್ಬಿ ವಿಕರ್ಮ ಅತ್ತಂದ ವ್ಯರ್ಥ ಕರ್ಮ ಒಂಜಿ ವೇಳೆ ಕೂಡ ಕೂಡ ಆವೊಂದುಂಡು ಪಂಡ ಇಂದಿತ್ತ ಕಾರಣ ಅದೊಂದು ಸದಾ ಜೊತೆಗಾರಾದ ಜೊತೆಟು ಜೀವಂತ ಅತ್ತಂಡ ಅಕಲ ಜೊತೆನ ಅನುಭವ ಮಲ್ಪುಜೆರು. ಎಂಜ ಶಕ್ತಿಯರು ಒಂಜಿ ಸೆಕೆಂಡ್ದ ದೃಷ್ಟಿ ಇದ್ದು ಅಸುರೇರ್ನ ಸಂಹಾರ ಮಲ್ಪುವೆರು. ಇದೇ ರೀತಿ ಕಂಬೈನ್ ರೂಪದ ಸ್ಮೃತಿರ್ದು ತಮ್ಮ ಅಸುರಿ ಸಂಸ್ಕಾರ ಅತ್ತಂಡ ಅಪವಿತ್ರತೆ ಸಂಕಲ್ಪವನ್ನು ಸೆಕೆಂಡ್ ಸಂಹಾರ ಮಲ್ಪುವೆ. ಅಚ್ಚಾ, ಓಂ ಶಾಂತಿ.